ಹಾಯ್ ಹಲೋ ನಮಸ್ಕಾರ ಮಾಂತಿರಿಗಳ ಯಾನೇನಿ ಬೇಕ್ರೆಡಿ ಮನ್ಪನ ದುಬಾರಿ ಸ್ವೀಟನೆ ಇಲ್ಲಲೇ ಒಂಚ ಮನ್ಪನಿಂದ ತೂಕ ಜಿಂಜ ಈಸಿ ಅದು ಮಂತನೋಲಿ ಕಡಿಮೆ ಪದಾರ್ಥ ಪಾಡೊಂದು ಯಾನಿ ಈ ಸ್ವೀಟನ್ನು ಮಂತದನೆ ಬಲೆ నేను ಎಂಚ ಮನ್ಪನಿಂದ ತೂಕ ಐಡು ತುಂಬು ನಿಗಲ್ದಾನೆ ಎಂಕ್ಲನ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ ಜರಂದ ಬಂಡ ಇತ್ತೇನೆ ನಿಗಲ್ ಸಬ್ಸ್ಕ್ರೈಬ್ ಮಂತಂತೂಲೆ ಬಲೆ నేను ಹೆಂಚ ಮನ್ಪನಿಂದ ತೂಕ ಫಸ್ಟ್ಗೆ ಅನ್ನ ಒಂಜಿ ಜಾರ್ ತೆತ್ತೊಂದೆ ಐಕಿಯನ್ನು ಉಣುಗನ ತಾರ ಇದ ಪೊಡಿ ಉಂಡತಿ ಐನು ಪಾಡೊಂದೆ ಒಂಜಿ 4 ಸ್ಪೂನ್ ದಾತ್ 4 ಸ್ಪೂನ್ ದಾತ್ ಉಣುಗನ ತಾರ ಐನು ಪಾಡೊಂದೆ ಪಾಡೊಂದು ಐನರ್ದು ಬುಕ್ಕ ನೆಕ್ಕೆಯನ ನಮ್ಮ ಕೈಟಿ ಎತ್ತು ಪತ್ತುಂಡು ಆತು ಗೋಡಂಬಿನ ಪಾಡೊಂಗ ಪಾಡೊಂದು ಐನರ್ದು ಬುಕ್ಕ ನೆನ್ನ ಒಟ್ಟಿಗೆನೆಯನ ಈ ಏಲಕ್ಕಿ ಉಂಡತಿ ಐನು ಫುಲ್ ಅಂಚನೆ ಪಾಡೊಂದುಳೆ ನೆನ್ನ ಪುರ್ಲು ಗ್ರೈಂಡ್ ಮಾಡ್ತಾನಗ ಸ್ವೀಟು ಎಡ್ಡೆ ಪರಿಮಳ ಇಪ್ಪೊಡತೆ ಐಕೋಸ್ಕರ ಪಾಡೊಂದು ನೆನ್ನ ನಮ್ಮ ಪುರ್ಲುಡೆ ಗ್ರೈಂಡ್ ಮಂತ ನೋಡು ಇತ್ತೆ ಪೂರ ಗ್ರೈಂಡ್ ಆಯ್ನೇನು ಒಂಜಿ ಮಿಕ್ಸಿಂಗ್ ಬೌಲ್ ಪಾಡೊಂದೆ ಪೂರ ಇಲ್ಲ ತುಲಿ ಈ ಥರ ಒಂದು ಪೌಡ್ರ್ ಆತನ ಸೋಕುಡೆ ನೆನ ಪೂರ ಪಾಡೊಂದು ಐನಿಡ್ದು ಬುಕ್ಕ ಯಾನ ನಿಕ್ಕದಾಯ್ತು ಸೇರ್ಸಬೆಂದು ಪಂಡ ಫಸ್ಟಿಗೆ ನಮ್ಮ ತಾರೈದ ಪೊಡಿ ದೇತೊಂದೈತೆ ಉಣ್ಗನ ತಾರೈದ ಪೌಡ್ರ್ ಐನು ಪಾಡೊಂದೆ ಐನೊಟ್ಟಿಗೆ ಪೇರ್ದ ಪೊಡಿ ಒಂಜಿ 3/4 ಕಪ್ ದಾತ್ ಪೇರ್ದ ಪೊಡಿನ ಪಾಡೊಂದು ಪೊರ್ಲುಡೆನೇನು ಮಿಕ್ಸ್ ಮಂತೊನ್ಗ ಬಾರಿ ಈಸಿ ಅದು ನಮ್ಮ ಈ ಒಂಜಿ ಸ್ವೀಟನ್ನು ಮಂತೊನೊಲಿ ತುಲೇನು ಪೊರ್ಲುಡೆನೇನು ಮಿಕ್ಸ್ ಮಂತೊಂದುಲೆ ಮಿಕ್ಸ್ ಆಯ್ನಿಡ್ದು ಬುಕ್ಕ ತೋಸ್ಪೊನಿಗ್ಲೆಗೆ ದಾಯ್ತ ಮನ್ಪೊಡೊಂದು ಇತ್ತೆ ಒಂದು ಪೊರ್ಲು ಮಿಕ್ಸ್ ಆತಂದ್ರೆ ಆಯ್ನಿಡ್ದು ಬುಕ್ಕ ಒಂಜಿ ಬನಲೆ ದಿಡೊಂದೆ ಈ ಬನಲೆಗೆ ಅನ್ನ ಪೇರು ಮೈತೊಂದುಲೆ ಗಟ್ಟಿ ಆಯ್ನಂಚಿನ ಪೇರು ನೀರು ಕುಟ್ಟುದು ಜಿನಕ್ಕೆ ಅಜ ಗಟ್ಟಿ ಪೇರು ಒಂಜಿ ಕಪ್ ದಾತು ಪೇರನ್ನು ಮೈತೊಂದೆ ಪೇರು ಮೈತೊನಂಚಿನ ಅವೇ ಕಪ್ಪುಡು ಒಂಜಿ ಕಪ್ಪು ನಿಗ್ಲಿಗೆ ಸ್ವೀಟ್ ತೂವನ್ಲೆ ಜಾಸ್ತಿ ಕಡಿಮೆ ನಿಗ್ಲ ಮೂಲ ಪಾಡೋನಲ್ಲಿ ಒಂಜಿ ಕಪ್ ದಾತು ಬೆಲ್ಲ ಪಾಡೊಂದೆ ಬೆಲ್ಲ ಪಾಡೊಂದು నేను ಪೊರ್ಲು ಈ ಪೇರ್ಡ್ ಕರಗಡು ತಿಟ್ಟಿಗೆ ಪೇರ್ಲ ಮೂಲು ಪುಡಾದಿಪ್ಪುಂಡು ಬೆಲ್ಲ ಪಾಡಿನ ಪೆಟ್ಟಿಗೆ ಪೇರ್ಲ ಪುಡಾದಿಪ್ಪುಂಡತೆ ಪೊರ್ಲು ಒಂದು ಮಿಕ್ಸ್ ಆವಡು ಬೆಲ್ಲ ಪೊರ್ಲು ಕರಗೋಡು ತುಲೆ ಮೂಲು ಬೆಲ್ಲ ಪೊರ್ಲು ಕರಗುತ್ತಂದ್ರೆ ಕರಗದ ಐನು ಹಿಡಿದ್ಬೇಕ ನಮ್ಮ ಮಿಕ್ಸ್ ಮಂತದ್ದು ಇಡ್ನಂಚಿನ ಈ ಒಂಜಿ ಪೌಡರ್ ಉಂಡತೆ ಐನು ಪೂರ ಪಾಡು ನೋಡು ಪಾಡೊಂದು ಕೈ ಬುಡ ಅಂದೆ ಪೊರ್ಲು ನಮ್ಮನೆಯನ್ನು ತಿರುಗವಡು ಚೆನ್ನಾಗಿ ಮಿಕ್ಸ್ ಮಂತೊಂದು ಇಪ್ಪಡು ಸೂತು ಒನ್ಲೆ ಚೂರು ಕಡಿಮೆ ದಿಡೊಂದೆ ನಿಗ್ಲಿನೇನು ಮನ್ಪುಲೆ ತುಲೆ ಗಟ್ಟಿ ಆವೋನುಂಡು ತುಲೆ ಈ ಥರ ಒಂದು ಪೊರ್ಲುಡು ಗಟ್ಟಿ ಆವಡು ಈ ಒಂಜಿ ಬನಲೇನು ಬುಡ್ದು ಬರೋಡು ಆತ್ನೆಟ್ಟಿಗೆ ಒಂದು ಪೊರ್ಲು ನಮ್ಮ ಮಿಕ್ಸ್ ಮಂತೊನ್ಗ ಇತ್ತೆ ಒಂದು ಪೊರ್ಲೋಡಿ ಮಿಕ್ಸ್ ಮಂತೊಂದು ಇತ್ತಿಲೆಕ್ಕನೆ ಗಟ್ಟಿ ಆವೋನು ಬರ್ಪುಂಡು ತುಲೆ ಕೈ ಬುಡ ಅಂದೆ ನಿಗ್ಲೇನು ಮಿಕ್ಸ್ ಮಂತೊಂದಿಪ್ಪುಂಡು ಈಜಿಂಡ ತಿರ್ತಿಗಂದು ಪೂರ ಕರೆಂಚಿದ ಪೌಡ್ರುಂಡು ಒಂಜಿ ಸ್ಪೂನ್ ದಾತ್ ನೆಯ್ಲ ಪಾಡೊಂದೆ ಏನು ನೆಯ್ನ್ ಪಡೊಂದು ನಮ್ಮ ತಿರ್ಗಾವಂದಿಪ್ಪುಂಡು ಜಾಸ್ತಿ ನೆಯ್ಲ ಬೋಡುಂದು ಈಜಿನೆಕ್ ಪನಿ ಇತ್ತೆ ನೆಯ್ನು ಪಾಡೊಂದು ನಮ್ಮ ಪೊರ್ಲು ಮಿಕ್ಸ್ ಮಂತೊಂಡೆ ಹೇತಾರು ತುಲೆ ಗಟ್ಟಿ ಆವೊಂದುಂಡು ತುಲೆ ಈ ಥರ ಪೊರ್ಲುಡೆ ನಮ್ಮ ಮಿಕ್ಸ್ ಮಂತೊ ನೋಡು ಈ ಥರ ಬನಲೇನು ಬುಡ್ದು ಬರೋಡು ಒಂದು ಆತ್ನೆಟ್ಟಿಗೂ ನಮ್ಮನೆಯನ್ನು ಮಂತೊಂಡೆ ಹೇತಾರು ಇತ್ತೆಯನ್ನು 2 ಚಮಚದಾತ್ ನೆಯ್ನು ಪಾಡೊಂದುಳೆ ಬಜ್ಜಿಯನ್ನು 2 ಚಮಚದಾತ್ ನೆಯ್ನು ಮಾತ್ರ ಪಾಡೊಂದು ಮೂಲು ನೆಯ್ ಪಾಡಿನ ಪಿಟ್ಟಿಗೆ ನಮಕ್ ತುಲೆ ಅವು ಕ್ಲೀನ್ ಅದು ಬನಾಲೇನು ಬುಡ್ದು ಬರ್ಪುಂಡು ತುಲೆ ಈ ಥರ ಅವಡು ತುಲೆ ಈ ಥರ ಸೋಕಡೆ ಬುಡ್ದು ಬರೋಡು ಈ ತಂಡ ಹೆತಾರು ತುಲೆ ಇತ್ತೆಂದು ಗಟ್ಟಿ ಆವೊಂದುಂಡು ಇತ್ತೆ ನಮ್ಮ ಸ್ಟವ್ನ ಆಫ್ ಮಂತೊನ್ಗ ಸ್ಟವ್ನ ಆಫ್ ಮಂತೊಂದು ಯಾನಂಜಿ ಬಾಕ್ಸ್ ತೆತ್ತೊಂದೆ ಈ ಥರ ಟಿಫನ್ ಬಾಕ್ಸ್ ತೆತ್ತೊಂದೆ ನಿಗ್ಲಿಡ್ದ ಒಂಜಿ ಪಾತ್ರೆ ಉಂಡು ಐಕ್ಕೆ ನಿಗ್ಲು ಪಾಡೋನೊಲಿ ಬಟ್ಟಲ್ಗಳನ್ನ ನಿಗ್ಲು ಪಾಡೊಂದು ಮಂತೊನೊಲಿ ಯಾನು ನೆನ್ನ ಮಿತ್ತಿಗೆ ಬಟರ್ ಪೇಪರ್ನ ಪಾಡೊಂದೆ ದಾಯನ್ ಪಂಡ ಅದು ನಮ್ಮ ಕಟ್ ಮನ್ಪನಾಗ ಕ್ಲೀನ್ ಅದು ಕಟ್ ಆವಡತೆ ಅದಕ್ಕೋಸ್ಕರ ಏನು ಮೂಲ ಬಟರ್ ಪೇಪರ್ನ ಯೂಸ್ ಮಂತೊಂದೆ ಐನು ಇಡ್ಬೇಕ ಈ ನೆನ್ನ ಮಿಶ್ರಣ ಪೂರ ನಮ್ಮ ಮನೆಗೆ ಪಾಡೋನ್ಗ ಪಾಡೊಂದು ನೆನ್ನೆ ನಮ್ಮ ಪೊರ್ಲು ಅರ್ಪೇರ ಬೋರ್ಡು ಸಮ ಮಂತೊ ನೋಡು ಫಸ್ಟ್ ನೆನ್ನ ಬೆಚ್ಚಿಪ್ಪನಗನೆ ಇಲ್ಲೇನು ಸಮ ಮಂತೊನ್ಲಿ ಏನು ಮಾಂತೆಲ್ಲ ಪಾಡೊಂದೆ ಏನು ಹಿಡ್ಕ ಈ ಥರ ನಮ್ಮ ಕ್ಲೀನ್ ಅದು ನೆನ್ನೆ ಸಮ ಮಂತ ನೋಡು ಬೆಚ್ಚಿಪ್ಪನಗನೆ ಈ ಥರ ನೆನ್ನ ಸೆಟ್ ಮಂತದ್ದು ಇಡೋ ನೋಡು ತುಲೇನ ನೆನ್ನು ಪೂರ ಹೆಂಚ ಮಂತದ್ದು ಹಿಡ್ದೆ ದಿಡ್ದು ನೆನಗ್ಲಿ ಫ್ರಿಜ್ ಇಡ್ದಲ್ಲ ದೀಡೋಡು ದಿಜ್ಜೆ ಅಂಚನೆ ಒಂದು ಪೊರ್ಲೋಡೆ ಹರಪಾಡು ನಮ್ಮ ಸೆಟ್ ಮಂತದ ಹಿಡ್ಕ ಅಂಚನೆ ಹರಪಾಡದು ಪೂರ್ತಿಂದು ಚೌಳಿ ಆವೋಡು ಚೌಳಿ ಐನಿಡ್ದು ಬುಕ್ಕ ತೂಕ ಇತ್ತೆ ತೂಲೆ ಒಂದು ಪೂರ್ತಿ ಅದು ಚೌಳಿ ಆತುಲಿ ತಾಂಡ ಹೇತಾರು ಇತ್ತೆ ನಮ್ಮ ಮನೇನ ಪೂರ್ತಿ ಅದು ದೆತ್ತೊನ್ಗ ತುಲೇನು ಬಟರ್ ಪೇಪರ್ ಪಾಡ್ನಿಡೋದು ಈಸಿ ಅದು ನಮಕ್ ದೆತ್ತೊನೊಲಿ ತುಲಿ
ಇತ್ತೆ ಯಾನೆ ನಂಜಿ ಪ್ಲೇಟಿಗೆ ಪಾಡೋನ್ಬೆ ಪ್ಲೇಟಿಗೆ ಪಾಡೊಂದು ನಿಗ್ಲಿಗೆ ಆ ಶೇಪ್ ಬೋಡು ಆ ಶೇಪಿಗೂ ನಿನ್ನೆ ನಿಗ್ಲೆ ಕಟ್ ಮಂತೊನೊಲಿ ಯಾನೆ ಈ ಥರ ನೀನು ಕಟ್ ಮಂತೊಂದುಲೆ ನಿಗ್ಲು ಉಂಡೆ ಕಟ್ಟೊಂದು ಅನ್ಲ ಮನ್ಪೋಲಿ ನಿನ್ನೆ ಯಾನೆ ಈ ಶೇಪ್ ಪಾಡಂದು ಈ ಥರ ಮಂತದೆ ನಿಗ್ಲಿಗೆ ಆ ಥರ ಶೇಪ್ ಇಷ್ಟನೋ ಆ ಥರ ನಿಗ್ಲೆನ ಕಟ್ ಮಂತನೋಲಿ ಯಾನೆ ಈ ಥರ ಮಂತದಿಡೊಂದೆ ಈ ಥರ ಎಲ್ಲ ಮಂತೊಂದೆ ಉಂಡೆ ಕಟ್ಟದಲ್ಲ ಯಾನೆ ಈ ಥರ ಸ್ವೀಟನ್ನು ಮಂತದಿಡೊಂದೆ ಏನಂದ್ರೆ ಸ್ವೀಟನ್ನು ಉಂಡೆ ಕಟ್ಟದು ಐನು ಮಿತ್ತಿಗೆಯನ್ನು ಬಾದಾಮಿ ಉಂಡೈತಿ ಐನು ಪೌಡ್ರ್ ಮಂತೊಂದು ಐನು ಈ ನೆನ್ನೆ ಮಿತ್ತಿಗೆ ಈ ಥರ ಪಾಡೊಂದೆ ಈ ಥರ ಎಲ್ಲ ಏನು ಮಂತೊಂದೆ ನಿಗ್ಲಿಗೂ ಆ ಥರ ಇಷ್ಟನೋ ಆ ಥರ ನಿಗ್ಲಿ నేను ರೆಡಿ ಮಂತೊನೊಲಿ ರುಚಿ ರುಚಿ ಐನಂಚಿನ ಸ್ವೀಟ್ ಮೂಲು ರೆಡಿ ಆತನ ತುಲಿ ದ್ವೇಲಕನೆ ಹೊಸ ವೀಡಿಯೋ ದೊಟ್ಟಿಗೆ ನನ್ನ ನಂಜಿ ವೀಡಿಯೋ ದೊಟ್ಟಿಗೆ ಬರ್ಪೆ ಅಂತೆಟ್ಟಿಗೂ ಮಾಂತಿರಿಗಳ ಬಾಯ್